ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವಿಡಿಯೋ ಮಲ್ಪೊಡ ಬರ್ಚಂದು ಗೊತ್ತುಜಿ ಮಸ್ತ್ ಬೇಜಾರಾವನುಂಡು ಪಂಡ ದಾದನ ಮನಸ್ಸುಡು ದಾಯ್ತ ಒಂಥರ ದಾದನ ಎಂಗ್ಲು ಕಲೆ ಉಂಡ ಮನ್ಪಿನ ಒಂಜಿ ಬೇನೆ ದಾಯ್ತಪ್ಪ ವಿಷಯ ಇಮ್ಮೆರೆದ ಇಂಚ ಪನೊಂದುಲ್ಲ ಇರೋದು ಗೆರೆ ಪೊಚ್ಚಿ ಅದೇ ಪಂಡ ಎಂಕ್ಲ ಪೇಟೆ ಸಾಧಾರಣ ಒಂಜಿ ಐನ್ ಅಂಗಡಿ ಪೊತ್ತುದು ಬಸ್ ಮಾದು ಪೋಂಡು ಎಂಕ್ಲ ಅಂಗಡಿ ಅತ್ತು ಆಂಡಲ ಎಂಕುಲು ಪೋಂದಿತ್ತಿನ ಅಂಗಡಿ ಐಸ್ ಕ್ರೀಮ್ ಪಾರ್ಲರ್ ಆವಡು ಫ್ಯಾನ್ಸಿ ಆವಡು ಸಾಮಾನ್ ಅಂಗಡಿ ಫುಲ್ಲು ಬಸ್ ಮಾತು ಪೋಂಡು ಮಸ್ತ್ ಫೀಲ್ ಆಪುಂಡು ನೆನಪುನಾಗ ಮಸ್ತ್ ಫೀಲ್ ಆಪುಂಡು ಅವಿನ ಆ ರೀತಿ ಪನ್ನಡೊಂದು ಗೊತ್ತಾಂದಿಜ್ಜಿ ಪಂಡ ಬಗ ಪೊತ್ತುನ ಸೂ ತೂನಗನಿ ಮಸ್ತ್ ಫೀಲ್ ಆಪುಂಡು ಅಲ್ಪ ಬೆನೊಂದಿತ್ತಿನ ಜನ ಐತ ಓನರ್ನಕ್ಲು ಆ ರೀತಿಡು ಇಪ್ಪೆರಿಂದಿ ಪನ್ಪುನ ಒಂಜಿ ಕಲ್ಪನೆಲ ಬರೋಂದಿಜ್ಜಿ ಅಂಚ ಮಸ್ತ್ ಫೀಲ್ ಆಪುಂಡು. ಎಂಕ್ ಈ ವಿಡಿಯೋ ಮನ್ಪುಡು ನಾಂಡ್ ಕೆಲವರೆ ನೆನಪಿರು ವ್ಯೂಸ್ಗೋಸ್ಕರ ಆದಿಪ್ಪು ಸಬ್ಸ್ಕ್ರೈಬರ್ ಜಾಸ್ತಿ ಆರೋಸ್ಕರ ಆದಿಪ್ಪು ಪಂಡ ಹೆಚ್ಚಿನಕ್ಲು ಪನ್ಪುನಕ್ಲ ಒಳ್ಳೆರು ಕಮೆಂಟ್ಸ್ ಪನ್ಗಿನಲ ಕೆಲವರು ಬಾಯ್ದು ಪಿರಾರ್ದು ಪನ್ಪುನ ರೀತಿನಿ ನನಗೆ ಏನ್ದೆಲ್ಲ ಎಂಕ ಅವೇನೇನು ಅನುಭವಿಸೋದೆಲ್ಲ ಇದಕ್ಕೋಸ್ಕರ ಅಂಡ ಯಾನು ಒಬ್ಬೇ ವ್ಯೂಸ್ಗೋಸ್ಕರ ಎಲ್ಲ ಯಾನು ಈ ವಿಡಿಯೋನ ಮಂತೊಂದಿಜ್ಜಿ ಎಂಕ ಆತ ಫೀಲ್ ಆಪನೇಗೋಸ್ಕರ ಯಾನು ಈ ವಿಡಿಯೋ ಮಂತೊಂದುಲ್ಲೆ ಲೇಪಂಡ ಅಲ್ಪ ಪೋದು ಎಂಗ್ಲೆಗ್ ವಿಡಿಯೋ ಮನ್ಪರೆ ಆತಜಿ ಲೇಪಂಡ ಅಲ್ಪ ಯಾನು ಅಲ್ಪ ಪೋದು ಎಂಕ್ ವಿಡಿಯೋ ಮನ್ಪರೆ ಆತಜಿ ಪಂಡ ಎಂಗ್ಲೆ ಪೋಯರ ಆತಜಿ ಪೋಂಡಲ ಎಂಕ ಅವೇನ ತೂಪುನ ಶಕ್ತಿ ಸತ್ಯವತ್ಲ ಎಂಕ ಇಜ್ಜಿ ಎಂಕ ಆತ ಫೀಲ್ ಆತನ ಪಂಡ ಎಂಕುಲು ಐಸ್ ಕ್ರೀಮ್ ಪಾರ್ಲರ್ಗೆ ಮುನ್ನಿ ಲಾಸ್ಟ್ ಡೇ ಪೋದು ಬತ್ತದಿತ್ತ ಅಂಚ ಮಾತೆ ಎಲ್ಲ ಪಾತಿರ್ದು ಏನಿದು ಎಂಕ ಅವಳು ಅಂಚ ಆಂಡ್ ಪಣ್ಣಾಗ ಎಂಕ ಓಡಿಜ್ಜ ನನ್ನ ಕಣ್ಣೀರು ಬರೆಯರ ಸುರಾನು ಮಸ್ತ್ ಫೀಲ್ ಆಂಡೆ ಓ ದೇವರೇನೆ ದಾಯಪ್ಪ ದೇವರಿ ಇಂಚಿನ ಶಿಕ್ಷೆ ಕೊಡಿಯರಂದು ಅಂದು ನಂಜಿ ಫೀಲ್ ಎನ್ನ ಮನಸ್ಸು ಮಸ್ತ್ ಕುಳ್ಳುದು ಉಡ್ತುಂಡು ಅದಕ್ಕೋಸ್ಕರ ಅಲ್ಪ ವಾ ಕಡೆಕ್ ಓಲು ದಾಯ್ತಂದು ಏನಾರ ಕೆಲವು ವೀಡಿಯೋಸ್ ಪೂರ ಉಂಡು ಅವೇನು ತೂಕ ಏನೋ ನೆಟ್ಟು ಪಾಡೊಂದುಲ್ಲೆ ಅವೇ ಏನೊಂಜಿ ಶಾರ್ಟ್ ವೀಡಿಯೋ ಎಲ್ಲ ಅಲ್ಪ ಒಂಜಿ ಇಂಚ ಎಂಕಲ ಮೂರು ಇಂಚಿನೊಂಜಿ ಘಟನೆ ಆತಂಡು ಭೀಕರವಾದ ಬೆಂಕಿ ಅಪಘಾತ ಆತಂಡು ಪಂಡದು ಒಂಜಿ ಪನ್ಪುಣ ವೀಡಿಯೋಸ್ ಮನ್ಪರೆಗೋಸ್ಕರ ನೀನು ವೀಡಿಯೋ ಸ್ಟಾರ್ಟ್ ಮಾಡ್ತಾನೆ ಆತೆ ಸರಿಯಪ್ಪ ನಿಗಲು ಆ ಕ್ಲಿಪ್ ತೂಲೆ ಓಕೆ. ತೂಲೆ ಎಂಚ ಪೊಟ್ಟೊಂದುಂಡು ಒಂದು ಆ ಸೂತ ಹವಿ ದಗ ಪನ್ಪುನ ಒಂಜಿ ರೀತಿ ತೂದನೆ ದಾದನ ಒಂಥರ ಮಸ್ತ್ ಫೀಲ್ ಆಪುಂಡು ಮನಸ್ಸಿಗೆ ದಾಯ್ತ ಪನ್ನೊಡೊಂದೆ ಗೊತ್ತಾವೊಂದಿಜ್ಜಿ ಎಂಕ್ಲು ಓಲೋಲೋಕೆ ಏನೊಂದಿತ್ತ ಅಲ್ಪ ಅಂಡ್ ಮುಲ್ಪ ಅಂಡ್ ಪಂಡದು ಅಂಡ್ ಐತೆ ಎಂಕ್ಲು ನಾವು ಒಂಜಿ ಪೇಂಟೆಡ್ ಇಂಚ ಅಂಡ್ ಪಂಡಾಗ ಅವಳ ಎಂಕ್ಲು ಡೈಲಿ ಪಂಡ ಪೇಟೆಗೆ ಪೋಂಡ ಎಂಕ್ಲು ಅಡೆಗೆ ಪೂರ ಪೋಂದೆ ಬರ್ಪುನಕ್ಲೆ ಅತ್ತಿ ಎಂಕ್ಲು ಪ್ರತಿಯೊಂಜಿ ಸತಿಲ ಎಂಕ್ಲು ಅಡೆಗೆ ಪೋಪ ಬರ್ಪ ಅಂಚ ಪೂರ ಇಪ್ಪುನಾಗ ಮಸ್ತ್ ಬೇಜಾರಾವನುಂಡು ನೆನೆಪುನಾಗ ಎಂಚಿನ ಪನೊಡೊಂದೆ ಗೊತ್ತಾಪುಜಿ ಎನ್ನ ಹಸ್ಬೆಂಡ್ ಇನಿತ ವೀಡಿಯೋನ ಏನು ಮಂತದ ಕಡ ಪುಡಿಯರ ಪಂಡಿತ್ತೆ ಎಂಕ್ಲಿಗೆ ಒಂದು ಅವೆಲ್ಲ ಏನು ಈ ವಿಡಿಯೋ ನೆಟ್ ವೀಡಿಯೋಡೆ ಪಾಡುವೆ ಇನಿ ಬೊಲ್ಪುದ ವೀಡಿಯೋ ಪಂಡ ಎನ್ನ ಹಸ್ಬೆಂಡ್ ಡೈಲಿ ಪೆರ್ಲ ಪೋಪುನಂಗ್ಲೆ ಗೊತ್ತಿಪ್ಪರೆ ಪೆರ್ಲಾಡಿ ಬೇಲೆ ಪಂಡದು ಅಂಚ ಪೋದನಗ ಏನು ಪಂಡದಿತ್ತ ಒಂಜಿ ವೀಡಿಯೋ ಮನ್ಪ್ಲೆ ಎಂಕ್ಲೆಗ್ ತೂವರೋಸ್ಕರ ಅಂಚ ಇಂಕ ಕಡ ಪುಡ್ದಿತ್ತೀರ ಅವೆಲ್ಲ ಏನು ನೆಟ್ ಪಾಡೊಂದುಲ್ಲೆ ಮಸ್ತ್ ಬೇಜಾರಾಪುಂಡು ರಾತ್ರದ ಸೀನ್ ಒಂಜಿ ರೀತಿ ಬೇಜಾರು ಕೊರಂಡ ಪೂರ ಪೊತ್ತಿನ ಹಿಡ್ದು ಕಾಯಿನ ಸೀನ್ ಬೊಕಲ ಬೇಜಾರು ಕೊರೊಂದುಂಡು ಅಂಚ ಎಂಕ್ಲು ಕ್ಲಿಯರ್ ನೇನು ಆ ವೀಡಿಯೋನು ಇಂಕ್ಲೆಲ್ಲ ಮಸ್ತ್ ಫೀಲ್ ಬತ್ತಿಪ್ಪು ಆ ವೀಡಿಯೋನು ತೋಡನಾಗ ದಾಯ ಪಂಡ ಏರೆ ಒಂಜಿ ನರಮನೆಯಾಗೆಲ್ಲ ಅಂಚಿನ ಒಂಜಿ ಸಿಚುವೇಶನ್ ತೂನಾಗ ಮಸ್ತ್ ಫೀಲ್ ಆಪುಂಡು ದಾಯದಪ್ಪ ದೇವಿ ಇಂಚ ಮಲ್ತೇರು ಒಂದು ಸತ್ಯ ಅದೆಲ್ಲ ಅದಕ್ಕೆ ಏತು ಜಾಗ್ರತೆ ಮಾಡ್ತಾನಲ್ಲ ಇಂಚಿನ ಅವಗಡ ಒಂದೇ ಇಪ್ಪುಂಡು ದೇವರನ ಒಂಜಿ ಗೊಬ್ಬುಂದೆ ಪನ್ನೊಲಿ ಆತಿ ದಾಲ ಪನ್ನೆರ ಸಾತಿ ಇಚ್ಚಿ ಆ
ಆ ಬೇನೇನು ತಡೆಪುನಂಚಿನ ಶಕ್ತಿ ಅಂಗಡಿದಾಗಲಿಗೆ ದೇವಿಯರು ಕೊರಡು ಒಂದು ದೇವಡ ನಟ್ಟೊನ್ವೆ ಈಗಲ ಮಾತೇನ ಪರವಾಗಿಲ್ಲ ಓಕೆ ಎನ್ನ ಪರವಾಗಿಲ್ಲ ಮಸ್ತ್ ಫೀಲ್ ಅವನುಂಟು ಆ ಫೀಲಿಂಗ್ ಕೂಡ ಮನ್ಪಿಂದೆ ಅದು ಪಾತ್ರೆಡೊಂದು ಗೊತ್ತಾ ಒಂದಿಜ್ಜಿ ನ್ಯೂಸ್ ತಿಕ್ನಾಗನೆ ಮಸ್ತ್ ಫೀಲ್ ಆಂಡೆ ಇಂದು ಸರಿಯಪ್ಪಾಗ ಏನ ಈ ವಿಡಿಯೋನು ಇಡೀ ಎಂಡ್ ಮಾಡ್ಪೆ ಓಕೆ.